ತುಳು ಭಾಷೆ ಭಾರಿ ಪರಿಣಿತ ಭಾಷೆ. ನಮ್ಮ ಭಾವನೆಯನ್ನು ಅಭಿವೃದ್ಧಿ ಅಂಪರ ಎಡ್ಡೆ ಸಾಹಿತ್ಯ ಸಂಪತ್ತು ತುಳು ಭಾಷೆಗೆ ಉಂಟು. ಬೇರೆ ಬೇರೆ ಸಂದರ್ಭ ಉಂಟು. ಇನ್ನು ಕೇಳಿದ ಭಾರಿ ಖುಷಿ ಅಂಚೆ ತುಳು ಭಾಷೆ ಬೆಳಬಹುದು. ರೈತ ಸೌಂದರ್ಯ ಮಾದರಿಗಳ ಮುತ್ತಾಪಿಲಕ ನಮಗೆ ಪ್ರಯತ್ನ ಮಾಡ್ತೈತೆ. ನಮ್ಮ ಭಾಷೆಯ ಬಗ್ಗೆ ನಮಗೆ ಗೌರವ, ಮಾತ ಭಾಷೆ ಇಲ್ಲ ನಮಗೆ ಪ್ರೀತಿ ಉಂಟು. ನಮ್ಮ ಮಾತೃಭಾಷೆ ತುಳು ಭಾಷೆಯ ಬಗ್ಗೆ ವಿಶೇಷವಾದ ಅಭಿಮಾನ ಉಂಟು. ಕೆಲಸ ಮಾಡಿಕೊಂಡು ಮಾತ ತುಳುವುದು ಕರ್ತವ್ಯ. ಆ ದೃಷ್ಟಿಯಲ್ಲಿ ತುಳು ಭಾಷೆಯ ಅಭಿವೃದ್ಧಿಗೋಸ್ಕರ ಈ ಬೆತ್ತಲ ಜನಪ್ರಿಯ ಪರ ಇವೆಲ್ಲ ಪ್ರಯತ್ನ ತುಳು ಸಂಘಟನೆ ನಡೆದುಕೊಂಡು ಈ ಕಾರ್ಯ ಒಳ್ಳೆಯ ಹಾಕಲಿಕ್ಕ ನಾನು ಕೃಷ್ಣದೇವರಲ್ಲಿ ವಿಶೇಷ ಪ್ರಾರ್ಥನೆ ಮಾಡ್ತೀನಿ. ಮಲ್ಲ ಒಂಜಿ ಬೇರೆ ಮಲ್ಪುರಕ್ಕೆ ಆಗಿದೆ. ನಮ್ಮ ತುಳುನಾಡು ಈತ ವಿಸ್ತಾರ ಆದುಕೊಂಡು ಅವಳು ತಲೆ ಉಂಡು, ಬುಲೆ ಉಂಡು, ಸಂಸ್ಕೃತಿ ಉಂಡು, ಐತನೇ ಒಂಜಿ ಭಾಷೆ ಉಂಡು, ಐತನೇ ಒಂಜಿ ಲಿಪಿ ಉಂಡು. ಆಂಡ ನಮ್ಮನ್ನು ನಮ್ಮ ಭಾಷೆ ನಮ್ಮ ಲಿಪಿ ಒಂದು ಪೂರ ನಮ್ಮಡನ್ನೇ ಮದಪ್ರಸವಾಂಡ್ ಕಾರಣ ಯಾನೆಯನ್ನು ನಮ್ಮಟ ನಮ್ಮ ದೇಶವಂತೆ ಎಲ್ಯ ಕನ್ನಡ ನಾಡು ದಾನೆ ಉಂಡು. ಆ ಲೆಕ್ಕಡು ಪೂರ ಪುಂಡ ನಮ್ಮ ಊರು ಅಂತ ಎಲ್ಯ ಅದ್ರ ಮೂಳು ಮಲ್ಲ ಮಲ್ಲ ರಾಜರ್ನಕುಲು ಎಲ್ಲ ಬೈದ್ಯರು ಅಂಚಾರ ದಾನೆ ಉಂಡು. ರಾಜರ್ನಕುಲು ಭಾಷೆ ಪಾತಿರವರ ಅವೇ ಊರು ಮಾತಾ ನಡಪ್ರಸವಾಂಡು. ಅವಳ ವಿಶೇಷವಾದ ನಮ್ಮ ಸ್ವಾತಂತ್ರ್ಯ ಪೂರ್ವಡು ಲಿಪಿ ಊರಿಗೆ ಬುಳೆಯಿದ್ದಿ ದಾಯ ಪಂಡ ಊರ್ದ ಕಲೆಗೆ ಬೇಲೆ ಬೆಣ್ಣಿ ಪಂಡದು ಆ ಕಲೆ ನೆತ್ತ ಅಗತ್ಯ ಇಜ್ಜಿ ಲಿಪಿತ ಅಗತ್ಯ ಇಜ್ಜಿ ದಾಳ ಸಾಹಿತ್ಯ ಉಂಡಡಲ್ಲ ಅವು ನಟ್ಟಿ ನಟ್ನಗನ ಕೈ ಕೊಯ್ನಗನ ಬೋಬೇಲೆ ಪಡೆದೆ ಐಟೆ ಮಾತ ಬಾಯಿ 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 ಬಾಯಿಗೆ ಹೊಂದಿತ್ತದೆ. ಏಪ ಸ್ವಾತಂತ್ರ್ಯ ತಿಕ್ಕಂಡ ಆ ಪುರ್ತಗೂ ನಮ್ಮ ತುಳುನಾಡು ಅದ ಮುಟ್ಟ ತುಳುನಾಡು ಇತ್ತಿನ ಅವು ಕನ್ನಡ ನಾಡು ಸೇರಿದು ಬಂದು ಅಭಿವೃದ್ಧಿ ಬೆಳವಣಿಗೆ ಪೂರ ಆಯ್ತು ಬೊಕ್ಕ ಶುರು ಆಯ್ತು. ದಾದ ಶಾಲೆ ಬೊಕ್ಕ ಬರವು ಓದುನ ಪೂರ ಶುರು ಆಯ್ತು. ಬೊಕ್ಕ ಪ್ರಿಂಟಿಂಗ್ ಪೂರ ಶುರು ಆಯ್ತು. ಬೊಕ್ಕ ಆ ಪುರ್ತುಡು ನಮ್ಮ ತುಳುನಾಡು ಕನ್ನಡ ನಾಡು ಸೇರಿದಾತನ ಕನ್ನಡ ರಾಜ್ಯದ ನನ್ನ ಭಾಷೆ ಲಿಪಿ ದಾನೆ ಉಂಡು. ಅನೇಕ ಹಿರಿಯ ಮಕ್ಕಳು ಖಂಡಿತವಾದ ಒಂದು ಗೋಡಾಗಿ ಸಾಹಿತ್ಯ ಬಂದೇ ಉಪ್ಪೇರು. ಈ ಭಾಷೆ ಊರು ಸಂಸ್ಕೃತಿ ಮಂಡಿ ಬೊಕ್ಕ ಸಾಹಿತ್ಯ ಇತ್ತೇ ಉಂಟು ಇತ್ತೇ ಉಂಟು ದೇಗ ಎಂಕುಲು ಎಲ್ಲಿಡಿಕೆ ಒಂಜೊಂಜಿ ಪ್ರಾರ್ಥನಾ ಪಂಪೇರು ಆ ಪ್ರಾರ್ಥನಾ ಏತ್ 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 ಕೃಷ್ಣದೇವರನ್ನ ರುಕ್ಮಿಣಿ ಸ್ವಯಂವರದ ಒಂಜಿ ಕಥೆ ಇರ್ತದೆ. ಅದು ಕೊಂಜಾವು ಅದು ಕೇವಲ ಬಂದೆ ಅದು ಪಂಟ ಶುರು ಮಾಡ್ತೇವೆ. ಪಂಟ ಶುರು ಮಾಡ್ತಾರೆ ಉಡೋಲ ಪೋಯದು ರುಕ್ಮಿಣಿ ಸ್ವಯಂವರದ ಕಥೆಯನ್ನು ಕಾಲು ತುರುಟೇ ಕೂಡ ಸಾಹಿತ್ಯ ತುರುಟೇ ಇತ್ತು. ನಮ್ಗೆ ದಾನೆ ನಮ್ಮ ಸ್ವಾತಂತ್ರ್ಯ ಬರಬೇಕು ತುಳು ಅಥವಾ ಅವೇನು ಪೂರ ಇನ್ನು ಯಾರು ಮಾತ್ರ ಇದ್ದೇರು ನಮ್ಮ ಕೊಂಡೆ ನಮ್ಮ ಮೊಬೈಲ್ ದಾಖಲೆ ಮಾಡ್ಕೊಂಡಿರ್ತದೆ. ಆ ಕೊಟ್ಟು ಐದು ದಾಖಲೆ ಮಾಡ್ಕೊಂಡಿನ ಬೋಡಾಯಿನ ಸುತ್ತನ ಮಾಡ ಇತ್ತಿದ್ದಿ ಅವು ಅಂಜನೆ ಅಂಜನೆ ಅಲಿದೆ
ಶಾಂತ ಇಪ್ಪತ್ತಿನತ್ತು ಇದ್ರ ಪೂರ ಅಲಿದುಕೊಂಡು ಇನ್ನಿಕ್ಲ ಇಂಟರ್ನೆಟ್ ಬಹಳ ಸಾಹಿತ್ಯ ಉಂಡು ಹೊಸದ ಇಂಟರ್ನೆಟ್ ಕೂಡ ಉಂಟು ಅದು ನೀ ನಮ್ಮನೆ ದಾಖಲಾತಿ ದಿಗೊಂಡು ಮಾಡಾಟ ನಮ್ಮ ಏರು ಎಂಚಿನ ನಮ್ಮ ಸಂಸ್ಕೃತಿ ತಿಳಿಯೋಣ ಮಲ್ಲವನಿ ಕಾಣಿಕೆ ಆಗ್ತದೆ ನಮ್ಮ ತುಳುನಾಡು ಮಟ್ಟಿನ ಈ ಸಂಸ್ಥೆ ನಾನು ಆ ನೆಲೆಟ್ಟು ಈ ಬೇರೆ ಮತ್ತೊಂದು ಈ ಬೇರೆ ಅವು ಯಶಸ್ವಿಯಾದ ನೆರವೇರಲು ನಮ್ಮ ತನ್ನ ದಾನಗಳನ್ನು ನಮ್ಮ ಜಗತ್ತಿಗೆ ತೋರಿಸುವವರೆಗೆ ಒಂದು நல்ல ಮಾಧ್ಯಮ ಆಗೋದು ಬಂದದ್ದು ಈ ಬೇಲೆದು ದೇವರ ಅನುಗ್ರಹ ಬೇರೆ ಸಹಾಯ ಅದು ಪಡು ದಾನ ವಿಪಿನ್ಗಳ ಪೂರ ದೂರ ಆದ ಎನ್ನು ದಿನ ಬೇರೆ ಅವು ಕೋಡಿಯತ್ತೋಡು ಅಂಚಿನ ಅನುಗ್ರಹ ದೇವ ಮಾಡ್ಕೊಂಡು ನಮ್ಮ ಆರೋಗ್ಯ ಮುಖ್ಯ ನಂತರ ದೇವರ ನಾನು ದೇವರ ಪ್ರಾರ್ಥನೆ ಮಾಡ್ತಿದ್ದ. ನಮಸ್ಕಾರ ತಾವಳ ಬಂಧುಲೆ ನಮ್ಮ ತುಳುನಾಡು ಟ್ರಸ್ಟ್ ಮಂಗಳೂರು ನೆತ್ತ ಆಶ್ರಯಟು ಅವಂತುಳ್ಳ ದಾಖಲೀಕರಣ ಯೋಜನೆಗೆ ಪರಮ ಪೂಜ್ಯ ಕಾವಂದೇರು ಆಶೀರ್ವಾದ ಮಲ್ತು ಶುಭ ಸಂದೇಶ ಕೊಡ್ತೀರು. ಈ ನನ್ನ ದುಂಬಾಗ್ಲ ಮಠಾಧೀಶರೇನ ಬುಕ್ಕ ಗಣ್ಯಮಾನ್ಯರೇನ ಶುಭ ಸಂದೇಶ ಅಂಚೆನೆ ತುಳು ಭಾಷೆ ಕಲೆ ಸಂಸ್ಕೃತಿಗೆ ಬೋಡಾತು ಸಾಧನೆ ಮಲ್ತಿನ ಸಾಧಕೆರೆನ ವಿಡಿಯೋ ಬರೋಂದುಂಡು. ನಮ್ಮ ಈ ಚಾನಲ್ ಮಾತಾ ತುಳುವೇರು ಲೈಕ್ ಮಾಡ್ಪಲೆ ಶೇರ್ ಮಾಡ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ತದು ಸಮಸ್ತ ತುಳುವೇರಿಗೆ ಮುಟ್ಟಲೆಕ್ಕ ಮಾಡ್ಪಲೆ. ಸೋಲ್ಮೇಲು ಜೈ ತುಳುನಾಡು.